ನಿನಗೆ ಕೂಡ. ಹೌದಾ? ನಮಸ್ಕಾರ ಮಾತಾಡಕ್ಲ. ವಿಷಯದಾವನ ಮುರಾಂದಿನ ಜಂಗುಲು ಕೆಲವು ವೀಡಿಯೋಸ್ ಮುಡಿಯಾನಿ ಕಲ ಮಸ್ತ್ ಮಸ್ತ್ ಸಪೋರ್ಟ್ ಇತ್ತು, ಮಸ್ತ್ ಖುಷಿ ಆಂಡ್. ಇಂಗ್ಲಟಾರು ನೀತುಲ ಮುರಾಂದಿಂಜಿ ಪನೊಂದುಲ್ಲ, ನಮ್ಮ ವೀಡಿಯೋ ಬುಡ್ತಿಜ ಅಂಚೆ ಇಂಚ ಅಂದ್. ಅಂಚೆ ಇನ್ನೊಂಜಿ ವೀಡಿಯೋ ಬಿಡೊಂದುಲ್ಲ. ಇನ್ನು ವಿಷಯದ ಪಂಡ ಎಂಕಲ್ನ ಊರು ಉಪ್ಪಿರ, ಉಪ್ಪಿರಡೊಂಜಿ ಸ್ಮಶಾನ ಮುಕ್ತಿಧಾಮ ಪನ್ಪಿನಂಚಿನ ಒಂಜಿ ಸ್ಮಶಾನ ಬಿಡುಗಡೆ ಒಂದುಂಡು. ಮನ್ನ ಬಿಡುಗಡೆ ಪಂಡ ಇನಾಗ್ರೇಷನ್ ಇನಿ. ಐಕ್ ನಮ್ಮ ಬಂಟ್ವಾಳ ಕ್ಷೇತ್ರದ ಒಂಜಿ ಶಾಸಕರಾಯಿನಂಚಿತ್ತಿನ ರಾಜೇಶ್ ಅಣ್ಣೆ ಬರ್ಪೇರು. ಆಯ್ನದು ಬೇಗ ಬರೊಂದುಲ್ಲೆರ್. ಐತೆ ಬತ್ತದಂಜಿ ಐತೆ ಉದ್ಘಾಟನೆ ಕಾರ್ಯಕ್ರಮ ಆವೊಂದುಂಡು. ಯಾನತ್ ಉದ್ಘಾಟನೆ ಕಾರ್ಯಕ್ರಮ ಒಂಜಿ ಪೋವೊಂದುಲ್ಲ. ಇರ್ ಮತ್ ಬರ್ಪೇರು ತೂಕ. ಯಾವ ಬತ್ತುಂಡು ಅರ್ಬು ಮಾರಂಜಿ. అరే, ఫస్ట్ వన్ ఉండి కదా. ಫಟಾತ್ ಫಟಾತ್ ಒಂದು ಅಲ್ಲ, ಉಂತಲಿ ಉಂತಲಿ ಮನೆ ಈಡು ಈಡು ಫೋಟೋ ದೆಪ್ಪೆ ಉಂತ್ರೆ, ಫೋಟೋ ದೆಪ್ಪೆ. ಸೋಪಕ ಫಟ ಕುಂತುದಿ. ಟೆಸ್ಟ್ ಏರ್ ಏರ್ದು ಇರ್ಲಿ. ಚಾವರ ಹೋಗಿ ಬರ್ರಿ, ಬಲೆ ಚಾವರ್ ಕಲಾವಿದರಿಂದ. ಈಗ ಈಗ ಮಾತಾಡಲ್ಲ, ಪಾತಿರ್ಪ ಇನ್ನು ಪಾತಿರ್ಪ ಮಾತಾಡ ಪಾತಿರ್ಪ ಅಂದ್ರೆ. 1 ಎಕರೆ. ಎಷ್ಟು ಉಂಟು? 1 ಎಕರೆ. ಇದನ್ನು ಚೆನ್ನಾಗಿ ಮಾಡ್ಬೇಕಲ್ಲ, ಗಾರ್ಡನ್ ಗಿಡನ್ ಎಲ್ಲ ಮಾಡಿ ಒಂದು ಬೋರ್ ಮಾಡಬೇಕು. ಇಷ್ಟು ಒಳ್ಳೆ ಜಾಗದಲ್ಲಿ ಸ್ಮಶಾನ ಉಂಟು, ಹೋಗುವ ಖುಷಿಯಲ್ಲಿ ಹೋಗುದು. ಅದೇ ಖುಷಿ. ಮಾದರಿ ರುದ್ರಭೂಮಿ. ಮಾದರಿ ಮಲ್ಪಲೆ, ಫುಲ್ ಅನುದಾನ ಕೊಟ್ಟು ನಾನು ಕೊಡ್ತೆ. ನೆಕ್ಸ್ಟ್ ದೇವರ ಎತ್ತ ಕ್ಲಾಸ್ ಮಲ್ಪಲೆ. ಈಗಿನ ಜಾಗ ಚಿಕ್ಕುಂಡ ಅವಲ್ಲ. ಅದೇ ಬಾರಿ ಪೊರ್ಲ ಗ್ರಾಮಕ್ಕೊಂದು ಬಾರಿ ಪೊರ್ಲು ಮಲ್ಪು. 1 ಎಕರೆ ಜಾಗನ ಫುಲ್ ಬೋರ್ವೆಲ್ ಒಂದು ಹಾಕಿ, ಫುಲ್ ಗಾರ್ಡನ್ ಮಾಡಿ, ಚೆನ್ನಾಗಿ ಮಾಡಿ. ಇಷ್ಟು ಒಳ್ಳೆ ಜಾಗದಲ್ಲಿ ಎಲ್ಲಿ ಸಿಗ್ತದೆ? ಅದೇ ದೇವಸ್ಥಾನದ ಲೆಕ್ಕ ಉಂಟು. ದೇವಸ್ಥಾನ ಅದೇ ರುದ್ರಮಠ ದೇವಸ್ಥಾನನೇ ನಮ್ಮ. ಹಾ, ಬಾರಿ ಶಿವಕುಮಾರ್. ಜನಾರ್ದನ್. ಏರು ಅಲ್ಪ ಸ್ಕೂಲು. ಹೋಗರಣ್ಣ. ಹೋಯ್ತಾ? ಫುಲ್ ತಗೊಂಡು ಹೋಯ್ತಾ? ಸ್ಮಶಾನ ಎಡ್ಡೆ ಆಗ್ತದೆ, ಎಡ್ಡೆ ಜಾಗ ಉಂಟು. ಅಭಿಪ್ರಾಯ ಬಂದಿದೆ. ಬಹಳ ವರ್ಷಗಳ ಒಂದು ಕನಸು ಎಲ್ಯನಡ್ಗೋ ಗ್ರಾಮಕ್ಕೆ. ಇಂಥ ವ್ಯವಸ್ಥೆ ಈ ಮೊದಲು ಇರಲಿಲ್ಲ. ಈ ರುದ್ರಭೂಮಿ ಈ ಸಲ ರೆಡಿಯಾಗಿದೆ. ಮಾನ್ಯ ಶಾಸಕರು, ನಮ್ಮ ನೆಚ್ಚಿನ ರಾಜೇಶ್ ನಾಯ್ಕರು ಇವತ್ತು ಉದ್ಘಾಟನೆ ನಡೆಸಿದ್ದಾರೆ. ಇದು ನಮ್ಮ ಊರಿಗೆ ಒಂದು ಒಳ್ಳೆಯ ಪ್ರಯೋಜನ ಪಡೆಯಲಿ ಊರಿನ ಜನಗಳು. ಸರ್, ಬನ್ನಿ ಸರ್, ಬನ್ನಿ. ಮುಂದೆ ನಮ್ಮ ಈ ಶಾಸನ ಅಭಿಪ್ರಾಯ. ಕಳೆದ ಹಲವಾರು ವರ್ಷಗಳಿಂದ ಎಲೆನಡುಗೋಡದ ಈ ಗ್ರಾಮದ ಪರಿಸರದವರು ಈ ಒಂದು ಪರಿಸರದಲ್ಲಿ ಸ್ಮಶಾನ ಆಗಬೇಕು, ಸ್ಮಶಾನ ಆಗುವ ಮೂಲಕ ಇಲ್ಲಿನ ಯಾರಾದರೂ ಆಕಸ್ಮಿಕವಾಗಿ ಮರಣ ಹೊಂದರೆ ಅವರಿಗೆ ಅಂತ್ಯ ಸಂಸ್ಕಾರ ಮಾಡಲಿಕ್ಕೆ ಬಹಳ ಸಮಸ್ಯೆ ಇತ್ತು. ಈ ಸಮಸ್ಯೆಯನ್ನು ಮನಗಂಡ ಗ್ರಾಮ ಪಂಚಾಯತ್, ಸ್ಥಳೀಯ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಆಡಳಿತ ಸಮಿತಿಯು ಇದಕ್ಕೊಂದು ಕಾಯಕಲ್ಪ ನೀಡಬೇಕು ಎಂಬ ಹಿನ್ನೆಲೆಯಲ್ಲಿ ಎಲ್ಲ ಮೂಲಗಳಿಂದ, ಯೋಜನೆಗಳಿಂದ ಅನುದಾನವನ್ನು ಒದಗಿಸಿಕೊಟ್ಟು ಇವತ್ತು ಸುಸಜ್ಜಿತವಾದ ಒಂದು ಸ್ಮಶಾನ ಇವತ್ತು ಲೋಕಾರ್ಪಣೆಗೊಂಡಿದೆ. ಮಾನ್ಯ ಶಾಸಕರಾದ ರಾಜೇಶ್ ನಾಯ್ಕರವರು ಈ ಸ್ಮಶಾನವನ್ನು ಇದೀಗ ಉದ್ಘಾಟನೆ ಮಾಡುವ ಮೂಲಕ ಲೋಕಾರ್ಪಣೆಗೈದಿದ್ದಾರೆ. ಮುಂದಿನ ದಿನಗಳಲ್ಲಿ ಎಲ್ಲ ಇಲ್ಲಿನ ಪರಿಸರದವರಿಗೆ ಏನಾದರೂ ಆಗಬಾರ್ದು, ಹೆಚ್ಚು ಕಡಿಮೆ ಏನಾದ್ರು ತೊಂದರೆ ಆದರೆ ಇಲ್ಲಿ ಅಂತ್ಯ ಸಂಸ್ಕಾರಕ್ಕೆ ಒಂದು ಅನುವು ಮಾಡಿಕೊಡ್ತಾರೆ. ಅದಕ್ಕಾಗಿ ಉಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಆಡಳಿತ ಸಮಿತಿ ಮತ್ತು ಹಿಂದೂ ರುದ್ರಭೂಮಿ ಸಮಿತಿಯ ಅಧ್ಯಕ್ಷ, ಪದಾಧಿಕಾರಿಗಳನ್ನು ಈ ಸಂದರ್ಭದಲ್ಲಿ ನಾನು ಹೃತ್ಪೂರ್ವಕವಾಗಿ ಅಭಿನಂದಿಸುತ್ತೇನೆ. ಇದು ನಮ್ಮ ಊರು ಮುಕ್ತಿಧಾಮ ಆತು ಆಯ್ತು. ನೆತ್ತ ಬಗ್ಗೆ ಇರ ಅಭಿಪ್ರಾಯ. ಅಭಿಪ್ರಾಯ ದಾನವಂಡ ಎಂಕುಲೊಂಜಿ ಸಾಧಾರಣ ಒಂಜಿ 10 20 ವರ್ಷದ, 25 ವರ್ಷದ ದುಂಬುಡು ಎಂಕುಲೊಂಜಿ ಮುಳುಂಜಿ ರುದ್ರಭೂಮಿ ಆವಡ ಒಂಜಿ ಅಪೇಕ್ಷೆ ಇತ್ತಂದೆ. ಆಂಡ ಆತಿಜಿ ಇತ್ತು. ಕರಿನ ಒಂಜಿ 4 ವರ್ಷದ ಬೊಕ್ಕ ಎಂಕುಲೊಂಜಿ ನೆಕ್ಕೊಂಜಿ ಇದು ಮಲ್ತದ್ದು. 1 ಎಕರೆ 5 ಸೆಂಟ್ ಜಾಗನ ಎಂಕುಲೊಂಜಿ ವಿ ಎ ಮುಖಾಂತರ ಎಂಕುಲ ದುಂಬುದ ಮಾಜಿ ಅಧ್ಯಕ್ಷ ದಿನೇಶ್ ಶಾಂತಿ, ಉಪಾಧ್ಯಕ್ಷ ವಿನಾಯಕ ಪೂಜಾರಿ, ಬೊಕ್ಕ ಪಿಡಿಒ ತುಳಸಿ ಮೇಡಮ್ ಅಕಲ ನೇತೃತ್ವಡು ಎಂಕುಲೊಂಜಿ ಮುಳುಂಜಿ 1 ಎಕರೆ 5 ಸೆಂಟ್ ಜಾಗ ರೆಕಾರ್ಡ್ ಮಲ್ತದ್ದು ಮಲ್ತ. ಈತ ಪೂರ ಎಂಕುಲು ಬೊಕ್ಕ ಪೂರ ಬೆಲ ಮಲ್ತ. ಭಾಷೆ ಬಾ, ಜೋರ್ ಬಾತೀರಿ, ಬಾರಿ ಖುಷಿ ಆಗಿದೆ. ಬಲ್ಲೆ ಬಲ್ಲೆ ಬಲ್ಲೆ. ನಮ್ಮ ವಾಯ್ಸ್ ಗೇಮ್ ಅಲ್ಲ, ನಮ್ಮ ಊರುಡಂಜಿ ಇಂಥ ಮುಕ್ತಿಧಾಮ ಆತು, ಐತ ಬಗ್ಗೆ ಇದರ ಅಭಿಪ್ರಾಯ ಬಗ್ಗೆ. ಸ್ಮಶಾನದ ಬಗ್ಗೆ ಭಾರಿ 34 ವರ್ಷ ಭಾರಿ ಒಂಜಿ ಸ್ಮಶಾನ ಆವಡಿ ಗ್ರಾಮ ಅಂತ ದಿಂಜ ಆಸೆ ಇತ್ತು. ಐಕ್ ನಿಜವಾದಲ ಈ ಊರ್ದಕ್ಲ ಮಾತೆರ್ನಲ ಅಭಿಪ್ರಾಯ ಒಂಜಿ 1 ಎಕರೆ 5 ಸೆನ್ಸ್ ಜಾಗ ರಿಸರ್ವ್ ಮಾಡ್ತದೆ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿದೆ. ನಿಜವಾಗ್ಲೂ ಫಸ್ಟ್ ಎಲೆನಡುಗೋಡು, ಎಲೆನಡುಗೋಡು ಅಂಚನೆ ಕುಕ್ಕಿಪಾಡಿ ವ್ಯಾಪ್ತಿ ಇದನ್ನು ಮಲ್ಪೋಡು ಅಂತ ಉದ್ದೇಶ. ಒಂದು ಇಂದೆತ್ತ ಕೆಲಸನ ಇಂಕುಲು ಮಲ್ತ ಮಲ್ತದ್ದು. ಇನಿ ಪೂರ ಕೆಲಸ ಆತಿಜ್ಜಿ ಆಂಡಲ ಈ ಉದ್ಘಾಟನಾ ಕಾರ್ಯಕ್ರಮ ಮಲ್ಪುದ ಅಂತ ಉದ್ದೇಶ ಇನಿ ಮಲ್ತದೆ. ಈ ಭಾಗದ ಶಾಸಕರಲ್ಲಿ ಈ ಉದ್ಘಾಟನೆ ಈ ಪೊರ್ತು ಮಲ್ತಾರೆ, ಭಾರಿ ಸಂತೋಷ ಪಡುತ್ತೆ. ಖುಷಿ. ನಮ್ಮ ಊರ್ದ ಒಂಜಿ ಬೂತದ ಅಧ್ಯಕ್ಷರು ಬೇರೆ. ಭೂತದ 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 ನೆತ್ತ ಅಭಿಪ್ರಾಯ ಬನ್ನಿ, ಅಭಿಪ್ರಾಯ ಬನ್ನಿ. ನಮ್ಮ ಊರು ಆತನ ಮುಕ್ತಿಧಾಮ ಬನ್ನಿ, ಅಭಿಪ್ರಾಯ ಬನ್ನಿ. ದೂರ ಕೊಡ್ಪುನ ಸಮಸ್ಯೆ ಅಂತ ಇಪ್ಪು ಬೊಕ್ಕ ಇತ್ತೆ 5 ಸೆನ್ಸ್ ಮಾತೆರ್ನಲ ಹೆಚ್ಚಿನ ಜಾಗ 5 ಸೆನ್ಸ್ ಇಪ್ಪುನ ಅಂಚ ಇಲ್ಲ ಆಯ್ತಲ್ಲ ಪೊತ್ತಾರ ಅಂಚ ಆಪುಜ ಅಂಚ ಒಂದು ಎಡ್ಡೆ ಉಪಯೋಗ ಆಪುಂಡು. ಅರೆ ಕ್ಲಾಪ್ ಇದು ವಡೆ ತಿಂತದ ಈ ಕ್ಲಾಪ್ ಬಾರಿ ಬಂಗ ಸ್ವಲ್ಪ ಕುರ್ಬಾನ ವಡೆ ತಿಂತಾರೆ. ವಡೆ ತಿಂತೀರ ಅಭಿಪ್ರಾಯ ಬಲ್ಲ. ನಮ್ಮ ಊರಿನ ನಮ್ಮ ಪಾತ್ರ. ಸ್ಮಶಾನ ಆದ್ರೆ ಮಸ್ತ್ ಖುಷಿ ಆಂಡ್. ಮತ್ತೆ ಒಟ್ಟಾರೆ ಪೂರ ಜಾಗ ಇಜ್ಜಂದೆ ಅಂಗಾರದ ಬರಿ ಸ್ಮಶಾನ ಆಯ್ತು. ನೆಕ್ಸ್ಟ್ ಮಾತಾಡ್ತಾರೆ. ನೆಕ್ಸ್ಟ್ ನಾನು ಮಲ್ಲ ಮಲ್ಲ ವ್ಯಕ್ತಿ ಇಲ್ಲಿ. ಬನ್ನಿ. ಅಭಿಪ್ರಾಯ ಪನ್ಲೆ ಈರ್ ಪೋಪು ಜರ ತಿಗ್ಗು ಜರ ನೆತ್ತ ಬಗ್ಗೆ ಅಭಿಪ್ರಾಯ ಪನ್ಲೆ ನಮ್ಮ ಊರುಡೆ ಆತನ ನಮ್ಮ ಸಮಸ್ಯೆ ಇತ್ತು. ನಮ್ಮ ಸಮಸ್ಯೆ ಮಸ್ತ್ ಇತ್ತು ಅಂಚೆ ನಮ್ಮ ಊರುಡೆ ಆಯ್ನ ನಮಕ್ ಒಂಜಿ ಖುಷಿ ಉಂಟು ದಾಯೆ ನಮ್ಮ ಮಾತೆರೆಗ್ ಉಪಕಾರ ಆವೊಡು. ಬಂಟ್ವಾಳ ಉರ್ಬನ ಪೂಂಜಾಡಿ. ದೂರ ಇತ್ತು. ಅವರು ಎಲ್ಲ ಹೇಳಿದ್ರು ನೀವು. ಇದು ಬೇಸರ ಆಯ್ತು, ಒಡೆಕೊಂದು ಬೇಸರ ಆಯ್ತು. ಬನ್ನಿ ಬನ್ನಿ, ಉಂಟ್ಲೆ ಉಂಟ್ಲೆ ಬನ್ನಿ. ಎತ್ತ ಬನ್ನಿ, ಅಭಿಪ್ರಾಯ ಬನ್ನಿ. ಈರು ಪಲ್ಲಿ ಈರು ಬರೋಣ, ಈರು ಮೈನ್ ಬರೋಣ. ನಮ್ಮ ಊರು ಮನೆ ಮಿಕ್ಕಿದ್ದು ಬಂಡ ಬೇಸರ ಬಂಟ್ವಾಳ ನಮ್ಮ ದಾದಣ್ಣ ದಾದಣ್ಣ. ಬಾರಿ ಸೋಕುಂಡು ಅಂಬಡೆ, ಎಡ್ಡೆ ಕ್ವಾಲಿಟಿ ಅಂಬಡೆ. ಇದನ್ನ ಅಂಬಡೆ ತುಂದದೆ ಉಂದದೆ ವಡೆ. ಅಂಬಡೆ. ನೆಟ್ ಬರ್ಪುಜಿ ಒಂಜಿ ಚಾ ಬರ್ರೆಂದೇ ಬರ್ತದೆ. ಎಡ್ಡೆ ಟೈಮಿಂಗ್ ಚಾ ಬರ್ರೆಂದೇ ಬರ್ತನ ಅಣ್ಣ. ಫಸ್ಟ್ ಒಂಜಿ ಬಂದ ಬಂಗ ತಿನ್ನದಿಲ್ಲ ಅಂಬಡೆ ತಿನ್ನ ಅಣ್ಣ. ಚಾ ಬರ್ರಿ. ಸಚಿವರು ಅವರು ಆಯ್ತು ಆಯ್ತು ಒಂದೇ ಪೂ ಎಂಚಿನಿ ಬಲೆ ಶೋಭಾಗ ಚಾ ಬರ್ಲಿ ಹೋಗರಣ್ಣ. ಅಂಬಡಿ ಎಂಚುಂಡಿ. ಇರು ಸೇಪು ತಿನ್ಬಿನ ವಡೆ. ಹೋಗೋಣ. ಫಸ್ಟ್ ಒಂಜಿ ಅಭಿಪ್ರಾಯ ನೆತ್ತ ಬಗ್ಗೆ ದಾದ? ಅದುವೇ ಅಭಿಪ್ರಾಯ. ನೆಕ್ಲೇಸ್. ಕಾಲ. ನಮಸ್ತೆ. ಜನ ಗೊತ್ತಾ ಅಲ್ಲ ಹೋಗಲಿ. ಅಂಗ ಮಕ್ಕಳು ಟ್ರೋಲ್ ಮಾಡ್ತಾರೆ ಸೆಟ್ಟಿಂಗ್ ಕೆಂಪು ಕೆಂಪು. ಅದೇ ಈ ಕಡೆ ಬಂದರ ಒಂದು ಲಕ್ಷ ಬಂದ ಚೆಕ್. ಎರಡು ಪಾತೆ ಪಲ್ಲೆ ಎರಡು ಪಾತೆ ಪಲ್ಲೆ. ಬಂಡೆ ಅಪ್ಪು ಬಂಡೆ ಬಂಡೆ ಇದು ಬಲ ಅಪ್ಪು ಬಂಡೆ ಪಲ್ಲೆ ಕಡೆ ಯಾರು ಬಂದ್ಬಿಡಿ. ಒಂಜಿ ಲಕ್ಷ ಕೊಡ್ರೆ ಜಪ್ಪು. ದೊಡ್ಡ ಸತ್ತ ಪನೋಡಿ ಮಸಾಲ ಬಗ್ಗೆ ಬಂದ್ಬಾರ. ನೀರು ಬನ್ನಿ ಒಂಜಿ ಲಕ್ಷ ಕೊಡ್ರೆ ನಿಪ್ಪು. ನಾನು ನಿಕ್ಕು ಬರೋ. ಇದು ತವ ಫ್ರೈ. ಟೋಲ್ ಮಾಡ್ಕೊಂಡು. ಬೊಕ್ಕ ಟ್ರೋಲ್ ಮಾಡ್ಕೊಂಡು. ಟೋಲ್ ನಮ್ಮ ಇರುವೆ. ಇರುವೆ ಇರುವೆ. ಅಪ್ಪ ನೀ ಜತ್ತಿಲಕ್ಕ ಯಾರ. ಬೆಚ್ಚ ಬೆಚ್ಚ ಬಂದದ್ದು ಎರಡು ಬೆಚ್ಚ ಬೆಚ್ಚ ಬಲ್ತದ್ದು ಎರಡು ಆಪಡ. ಈ ಜಪ್ಪು ಸೂಗಲ್ಪ ಬೆಚ್ಚ ಬಲ್ಪು. ಬೊಕ್ಕ ಒಂಜಿ ಲಕ್ಷ ಹೆಂಗ್ ಈ ಜಪ್ಪು ಅಂದ್ರೆ. ಅಪ್ಪ ಬನ್ ಕಾಪಾಡಿ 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 ಬನ್. ಇರ್ಪೋರ. ಐಕೆ ಎಂಕ್ಲಿಂದ ನಾನೊಂದು ಡೈಲಾಗ್ ಉಂಪ. ಅಪ್ಪ ಅರ್ಧ ಬೋತದ್ದು. ಫಸ್ಟ್ ಅವ್ನು ನಂಬರ್ ಕೇಳಲಿಕ್ಕೆ ಕತ್ತು ಕಷ್ಟ. ಮುಕ್ಕರೆ ಬೋದರೆ ಅನ್ಕೊಂಡು ಕಾಸು ನಂಬರ್ ಇರ್ತದೆ ಸರಿಯಾ. ನಂಬರ್ ಕೂಲಿ ಹಾಕಿಲ್ಲ. ಇನಿ ಕಾಣಗ ಬಾರಿ ಮುಕ್ತಿಧಾಮ ಅಂತಂದ್ರೆ ಬಾರಿ ಹೆಮ್ಮೆಯ ವಿಚಾರ. ಹೆಮ್ಮೆಯ ವಿಚಾರ. ಆ ಪಕ್ಷ ಆ ಪಕ್ಷ ಆಡಿ ಈ ಪಕ್ಷ ಆಡಿ ಜಿಪ್ಪುನೆ ಆ ಪಕ್ಷ ಇಜ್ಜಿ ದಾದ చెప్పు చెప్పున అంత నెట్టి చెప్పున ఆ పక్ష ఇజ్జి అయిపూరు బుಡ್ದು నెట్టి చెప్పును ಮೂರು ಬತ್ತ ಜೆತ್ತನೆ ಸೂಗೊರ್ಪು ಜೇರು ಜಿತ್ತನೆ ಸೂಗೊರ್ಪು ಗಮನ ಏರ್ಲ ಬತ್ತ ಮುಂದೆ ಜಿಪ್ಪುನು ಯಾನ್ ಪಂಡೆನ್ ಮುಂದೆ ಜನ ಜನ ಬರ್ತದೆ ದಿನಕ್ಕೊರಿ ನಾ ಜನ ಬತ್ತ ಜೆತ್ತೇನು ಜೆತ್ತಿನಕ್ ಸಿ ಸಿ ಕ್ಯಾಮ್ರಾ ಚೂರು ಜಾಗ್ರತೆ ಬೋಡು ಜವ ನೀರು ಮತ್ತೆ ಎಣ್ಣೆಕ್ అయితే ಒಡೆಲ ಚಾಲು ಕೊರಿಯರು ಗಂಜಿಲ ಚಟಿಲ್ಲ ಗಂಜಿ ಚಟ್ನಿ ಬರ್ತೀಯ ಮೇಡಮ್ ಕೂಪನ್ ಕೊಡ್ತಾರೆ ಲೀಸ್ಟ್ ಐತೆ ಬರ ಏನು ಮಾಲು ಏನು ಫುಡ್ಡು ವೈಭವ ಅವಳೆ ಪೂರ ಗೆತ್ತೊಂಡ ಏನು ಅಭಿಪ್ರಾಯ ಈಗಾಗಲೇ ಪೊತ್ತುನ ಬಾರೆಡ್ಡೆ ಸೈತ್ ತೀರ್ಮೇರೆಲ್ಲ ಕೊರ್ಲು ಹೆಚ್ಚ ಪೊತ್ತು ಕಾರಂಜಿ ಕಾರಂಜಿದ್ದಾರೆ ಬೇಜಾರ ಒಂಜಿ ಅಭಿಪ್ರಾಯ. ಸ್ಕಿನ್ ಮರ್ಲ ಏಕದ ಡಿಲೀಟ್ ಮಲ್ಬಾರೆ ಇತ್ತೆ ಕೆಲವರು ಮಾತ್ರ ಅನುಭವಕ್ಕೇನೆ ಒಡೆ ತಿನ್ನತ್ತು ಮುಲ್ತ ಒಂದು ಪ್ರಭಕರನ್ನ ಪಾತೆಲಿ ಕೂಲಿ ಕಡ್ಡಿ ಬಾಡ ನೋಡಿ ನಿಂಚೋಲೆ ಉಂತುಲೆ ಇದು ಪಾತೆ ಜಡ ಕಿನ್ಕೋಯನ್ ಉಂತುಲೆ ಸರಿ ಉಂತು ಏನು ಬಗಲ್ದು ಇಸ್ಸೆ ಬನ್ನಿ ಅಲ್ಲೇ ಅಲ್ಲೇ ಉಂತುಲೆ ಯಾನ್ ಕೇನ್ ಐಕ್ರದು ಯಾನ್ ಇತ್ತೆ ನ್ಯೂಸ್ ಯಾನ್ ರೆಡಿ ಆಯ್ತಾ ವಿಷಯದ ಬಣ್ಣಗ ಇತ್ತೊಂಜಿ ಮೂಲು ನಮ್ಮ ಮುಕ್ತಿಧಾಮ ನಿಸರ್ಗಧಾಮ ಮುಕ್ತಿಧಾಮ ಓಪನ್ ಆತಂಡು ಒಡೆ ತಿನ್ನಾರು ಗೊತ್ತು ನಾವು ಅಕ್ಲು ಬತ್ತೇ ಗತಿ ನೋಡು ಒಡೆ ಇಂಚೆತ್ತನು ಬಲ್ಲ ಫಸ್ಟ್ ಒಡೆ ಇಂಚೆತ್ತನು ಒಡೆ ನಿನಗೆ ಆತು ಮಲ್ಪಡ ಓಪನ್ ಪ್ಲೇ ಹಾ